ಮಾತಾಡಿಲ್ಲ ನಮಸ್ಕಾರ ತುಳುನಾಡ ವೈಭವ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇನ್ನು ನಮ್ಮ ಮತ್ತೊಂದು ಸ್ಟ್ರೀಟ್ ಫುಡ್ ವಿಡಿಯೋ ಕಾವುಡ್ದು ಒಂಜಿ ದೋಸಾ ಪಾಯಿಂಟ್ ಬೈದ ಯಾನ್ ಗೌತಮ್ ಎನ್ನೊಟ್ಟಿಗೆ ಉಲ್ಲೇರು ರಾಬಿನ್. ನಮಸ್ಕಾರ. ಎಂಕ್ಲೆಗ್ ದೋಸಾ ಪಂಡ ಮತ್ತರೆಕ್ ಬರ್ತಿಂದ ಒಂಜಿ ಸ್ನ್ಯಾಕ್ ಟೈಮ್ ಇದಂಡ ಬ್ರೇಕ್ಫಾಸ್ಟ್ ತಿಂಡಿ ಪನ್ನಾಗ ಎಂಕ್ಲೆಗ್ ದೋಸಾ ಅಲ್ಲೇ ನೆಟ್ ವೆರೈಟಿ ಎಂಕ್ಲೆಗ್ ಬರ್ತೀನಿ 99 ಟೈಪ್ಸ್ ದ ವೆರೈಟಿ ಕೊರ್ಪೇರು ಬೋಡಂಡ್ ಎರೆಗ್ ಮೆನ್ಯೂಡ್ಲ ತೋವಲಿ ಅಲ್ಲೇ 99 ಟೈಪ್ಸ್ ಆಫ್ ವೆರೈಟಿ ಕೊರ್ಪೇರು. ಬಲೆ ಮುಲ್ಪ ದಾದಾಪುರ ರೆಸಿಪಿ ಒಂದು ಟೇಸ್ಟ್ ಮಂಚ ತೂಕ ಅದೇ ನಮ್ಮ ಕಾವುಡ್ದ ಜಂಕ್ಷನ್ದಲ್ಲಿ ಫುಲ್ಲ ನಂಗೆ ಪನೀರ್ ತಿಕ್ಕಲ್ಲ ಮದ್ರಾಸ್ ಬಿರಿಯಾನಿ ಬಿರಿಯಾನಿ ಪುದರೆಲ್ಲ ದೋಸೆ ಮಾಡ್ತಾರಲ್ಲ ನಮ್ಮ ತುಲೆ ಒಂದು ಸ್ಪೆಷಲ್ ಬಿರಿಯಾನಿಗೆ ಮಸಾಲ ಪೌಡರ್ ಐಟು ತುಲೆ ನೀರುಳ್ಳಿ ಆ್ಯಂಡ್ ಇತ್ತೆ ಹಾಕುಲ್ಲ ಚಟ್ನಿ ಸ್ಪೆಷಲ್ ಚಟ್ನಿ ಪಾಡೊಂದಿಲ್ಲೇರು ತುಲೆ ಟಿಕ್ಕಾಗೆ ಎಂಚಪುರ ಪಾಡೊಂದಿಲ್ಲೇರು ಇದಕ್ಕೆ ನೀರುಳ್ಳಿ ಕ್ಯಾಪ್ಸಿಕಮ್ ಟೊಮ್ಯಾಟೊ ఒక ಹಾಕುಲ್ಲ ಚಟ್ನಿ ಒಂಜಿ ನೋಟಿಸ್ ಮಲ್ಪಲೆ ಪಿಜ್ಜಾ ಇದಂಡ ದೋಸಾದ ಬೇಸ್ ನನಲ ಒಂದು ಆತಿಜಿ ಬರ್ನ ಒಂದಿಜ್ಜಿ ಕರಂಚ್ ಒಂದಿಜ್ಜಿ ಇಲ್ಲ ಸ್ಮ್ಯಾಶ್ ಮಲ್ತೊಂದಿಲ್ಲೇರು ಅವು ಸ್ಮ್ಯಾಶರ್ ಪಂಪೇರು ಅದು ಸ್ಮ್ಯಾಶ್ ಮಾಡ್ಕೊಳ್ಳಿ ಮಸಾಲಾನ ಫುಲ್ಲು ದೋಸೆಗೆ ಸ್ಪ್ರೆಡ್ ಮಾಡ್ತದೆ. ಇದು ಹೈಯೆಸ್ಟ್ ಜನ ಬರ್ಪೇರು ಮಾತ್ರ ವೀಕೆಂಡ್ ಕಾವುಡ್ದು ಒಂದಲ್ಲ ವೀಕೆಂಡ್ ಟೈಮ್ದು ಹೈಯೆಸ್ಟ್ ಜನ ಬರ್ಪೇರಿತ್ತೆ. ಲಾಕ್ಡೌನ್ ಒಂದು ಪ್ರಾಬ್ಲಮ್ ಆಗ್ತಾನೆ ಆಗ್ತದೆ ಮತ್ತೆ ರೀಸ್ಟಾರ್ಟ್ ಮಾಡ್ತಿರ್ತದೆ ಬಿರಿಯಾನಿ ದೋಸೆ ತಿಕ್ಕು ಬಾಯ್ಟ್ ನೀರು ಬರ್ಕೊಂಡು ಅಂಚನೆ ಇಂಕುಲಿತ್ತ ಥರ್ಡ್ ರೆಸಿಪಿ ಇಂಕಲ್ಲ ಪಿಜ್ಜಾ ದೋಸೆ ಮಲ್ತೊಂದುಲ್ಲೇರ್ತಲೆ ಶೋಕು ಕವಲಿಟ್ಟು ಪಾಡೊಂದುಲ್ಲೇರು ನೀರುಳ್ಳಿ ಪಾಡೊಂದುಲ್ಲೇರು ಅಂಚನೆ ಟೊಮೆಟೊ ಮತ್ತೆ ಕ್ಯಾಬೇಜ್ ಪಾಡೊಂದುಲ್ಲೇರು ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲೇರು ತುಲೆ ಶೋಕಾಕು ಪೂರ ಐಟಮ್ನ ಮಾತ್ರ ರೆಡಿ ಮಲ್ದಿ ಇದುಪ್ಪೇರು ದುಂಬೆ ಜನ ಬಂದಾಗ ಅರ್ಜೆಂಟ್ ಡಾಪು ಜೋಪುರ ತುಲೆ ಶೋಕು ಪಾಡೊಂದುಲ್ಲೇರಿತ್ತೆ ಆಯ್ತಾ ಮಿತ್ತಗೊಂತೆ ಸಾಸ್ ಪಾಡೊಂದುಲ್ಲೇರು ನಮ್ಮ ಪಿಜ್ಜಾ ದೋಸೆ ಆಯ್ತು. ಸೊ ಪಿಜ್ಜಾಗೊಂಜಿ ಸಾಸ್ ಬೋಡೆ ಹಾಕೊಂಡು ಮತ್ತು ಮಿತ್ತಗೊಂತೆ ಬಟಾಣಿ ಪಾರ್ದು ಹಾಕೊಂಡೊಂದು ರೆಡ್ ಟೈಪ್ದು ಸ್ಪೆಷಲ್ ಮಸಾಲ ಉಂಡು ತುಲೆ ಚಟ್ನಿ ಲೆಕ್ಕ ಅಂತೀನಿ ಅದು ಅದೊಂದು ಪನ್ಪುಜೇರು ತುಲೆ ಇನ್ನು ಪಾರ್ದು ಶೋಕುಡು ಸ್ಮ್ಯಾಶ್ ಮಲ್ತೊಂದುಲ್ಲೇರು ಪೊರ್ಲು ಲಾಯ್ಕಡು ಸ್ಮ್ಯಾಶ್ ಮಲ್ಪೆರ್ತುಲೆ ಇನ್ನು ಫುಲ್ಲು ಸ್ಪ್ರೆಡ್ ಮಲ್ತೊಂದುಲ್ಲೇರು ಒಂಜಿ ರೇಂಜಿಗೆ ಇತ್ತು ತೂನಗಂತೆ ಪಿಜ್ಜಾ ಲೆಕ್ಕ ತೋಜುಂಟುಲೆ ಟಾಪ್ ಲೇಯರ್ ತುಲೆ ಇನ್ನಿತ್ತೆ ಇನ್ನು 4 ಭಾಗ ಮಲ್ತೊಂದುಲ್ಲೇರು ನಾವು ಪಿಜ್ಜಾಡ್ಲ ಇಂಚನೆ ತುಲೆ ಮಲ್ಪುನು ಪಿಜ್ಜಾ ಬಣ್ಣಗಳ ಇಂಚನೆ ಬರ್ಪಿಂತುಲೆ ಆಯ್ತಾ ಮಿತ್ತು ಬಿರ ಕಾರ್ನ್ ಪಾಡೊಂದುಲ್ಲ ಟಾಪ್ ಲೇಯರ್ಗೆ ಕಾರ್ನ್ ಪಾಡೊಂದುಲ್ಲ ಕಾರ್ನ್ ಪಾರ್ದ ಇನ್ನು ಶೋಕ್ ರೆಡಿ ಮಲ್ತೊಂದುಲ್ಲೇರು ತುಲೆ ಕಾರ್ನ್ ಪಾರ್ದ ಐತಿತ್ತೆ ಟಾಪ್ ಮೋಸ್ಟ್ ಲೇಯರ್ಗೆ ಅಕುಲ್ ಚೀಸ್ ಪಾಡೊಂದುಲ್ಲೇರ್ತದೆ ಎಷ್ಟು ಶೋಕ್ ಪಾಡ್ಬಿಡ್ತದೆ ಚೀಸ್ ಅವನ ಪಿಜ್ಜಾದ ಮೈನ್ ಅಟ್ರಾಕ್ಷನೇ ಟಾಪ್ ಲೇಯರ್ಡ್ ಚೀಸ್ ಮುಕ್ಕು ಲೈನ್ಲ ಪಾಡೊಂದುಲ್ಲೇರ್ತದೆ ನಮಕೊಲ್ಲ ಪಿಜ್ಜಾ ಇಜಿನ ದೋಸೆ ತುದರೆ ತಿಕ್ಕೊಂಡು ಸಪ್ರೇಟ್ ಆದ ಪಿಜ್ಜಾ ದೋಸೆ ಒಟ್ಟಿಗೆ ತಿಕ್ಕೊಂಡು ಮೂಲೆ ಸಕ್ಕತ್ತಾದ ಮಲ್ತೊಂದುಲ್ಲೇರು ಟೇಸ್ಟಿ ಅದು ಉಪ್ಪು ರೆಸಿಪಿ. ತುಲೆ ಏನಿತ್ತೆ ರೋಲ್ ಮಲ್ತೊಂದುಲ್ಲೇರು ಪೀಸ್ ಬೈ ಪೀಸ್ ಟೋಟಲ್ 4 ಪೀಸ್ ಮಲ್ದೇರು ಒಂದು ಪಿಜ್ಜಾನ ಶೋಕ್ ರೋಲ್ ಮಲ್ತಿತ್ತೆ ನಂಗೆ ತಿನ್ರೆ ಕೊಡ್ಪೇರು ತುಲೆ ನಮ್ಮ ಆಯ್ತಾ ಟೇಸ್ಟ್ ಪೂರ ಎಂಡಿಗೆ ಪನ್ಪ ತುಲೆ ರೋಲ್ ಮಲ್ತದ ಒಂದು ಲಾಯ್ಕರು ರೀತಿಯಲ್ಲಿ. ಸೊ ಇತ್ತೆ ಎಂಕುಲು ತೋಂದುಲ್ಲ ದೋಸೆ ಎಂಚ ಮಲ್ತೊಂದುಲ್ಲೇರು ಬುಡೊಂಜಿ ಪಂಡ ತುಲೆ ಈ ನೋಟಿಸ್ ಮಲ್ಪೊಲಿ ತುಲೆ ತಿರ್ತಿರೆಗ್ ಗ್ಯಾಸ್ ತೋಜು ಐಟುಪ್ಪುನು ಗೆಂಡ ಯೂಸ್ ಮಲ್ಪುನ ಹಾಕಲು ಚಾರ್ಕೋಲ್. ಸೊ ನೆಕ್ಸ್ಟ್ ಗ್ಯಾಸ್ ಯೂಸ್ ಮಲ್ತಂಡ ಇರೆಗ್ ಡಿಸ್ಅಡ್ವಾಂಟೇಜ್ ಪಂಡ ದೋಸೆ ತುಲೇತಿ ಈತು ಕೊರ್ತು ಇರೆಗ್ ಒಯ್ತಾ ಮಿತ್ತುಲ್ಲ ದೋಸೆ ದಿಂಡ ಕರಂಚಿದ್ ಪೋಪುನ ಅಂಡ ನೆತ್ತ ಬೇಸ್ ಇರೆಗಿತ್ತು ತೂವಲಿ ಒಂದು ದೋಸೆ ಆಯ್ಬೇಕ ತೂವಲಿ ನೆತ್ತ ಬೇಸಿಗೆ ದಾಲ ಆದು ಉಪ್ಪುಜಿ ಆತ್ ಕರಂಚಿದು ಉಪ್ಪುಜಿ ಕುಡೊಂಜಿ ಪಂಡ ನೋಟಿಸ್ ಮಲ್ಪಲೆ ಐತ ಬೇಸ್ ತುಲೆ ಏತು ದಪ್ಪ ಉಂಡು ದಯಪಂಡ ಇರೆಗಿತ್ತೆ ಅವು ಮೆಟಲ್ ಅವು ಇಟ್ ಈಸ್ ಅಯನ್ ಇರೆಗಿತ್ತೆ ಕಲ್ಲು ಯೂಸ್ ಮಲ್ತಂಡ ಕಲ್ಲು ಕ್ರ್ಯಾಕ್ ಆದು ಪೋಪುಂಡು ಅವು ಹೀಟ್ ಕ್ರ್ಯಾಕ್ ಆದು ಪೋಪುಂಡು ಅಂಡ ಮೆಟಲ್ ಇರೆಗ್ ದಾಲ ಆಪುಜಿ ಅವೇ ಮೇನ್ ಅಡ್ವಾಂಟೇಜ್ ಆಯಿತು ತೂಲೆ ಇದು ವೀಡಿಯೋ ತೋಜುಂಡು. ಇದು ಮದ್ರಾಸ್ ಬಿರಿಯಾನಿ ಇಲ್ಲ ಪನ್ನೀರ್ ಟಿಕ್ಕ ಎರಡು ಹೊಸ ವೆರೈಟಿದ ದೋಸೆ ನಮ್ಮ ಕೈಟುಂಡು ಟೇಸ್ಟ್ ಮಾಡ್ತದ್ದು ನಮ್ಮ ಹೆಂಚಾತನೊಂದು ಪನ್ಪ ಫ್ರೆಶ್ ಟೇಸ್ಟ್ ಇತ್ತೆ ಅವು ಪನ್ನೀರ್ ಟಿಕ್ಕ ದೋಸೆ ಒಂದು ಬಿರಿಯಾನಿ ಮದ್ರಾಸ್ ಬಿರಿಯಾನಿ ದೋಸೆ. ಸೊ ಎಂಕುಲ ಗೌತಮ್ ನೇಮಿ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಬ್ಯಾಟಿಂಗ್ ಟೇಸ್ಟ್ ಎಂಚ ಮಾಸ್ಟರ್ನ ರಿವ್ಯೂ ದೆಪ್ಪಗೆ ಎಂಚ ಉಂಡು ಕ್ರಿಸ್ಪಿ ಆದುಂಡು ಪನ್ನೀರು ಫ್ಲೇವರ್ ಸಖತ್ ಬೈದನು
ಮಸಾಲ ಎಡ್ಡೆ ಮಲ್ದೇರು ಮಾತ್ರ ತೊಂದರೆ ಇಜ್ಜಿ ಈವ್ನಿಂಗ್ ಟೈಮ್ ನಿಕ್ಲೆಗ್ ಸ್ನ್ಯಾಕ್ಸ್ ತಿಂದರೆ ಫ್ಯಾಮಿಲಿ ಔಟಿಂಗ್ ಇತ್ತು ಅದಲ್ಲ ಇಂಚಿನ ವೀಕೆಂಡ್ ಪುನಃ ಪೂರ ಫ್ರೀ ಇತ್ತು ಇಡೇ ಬತ್ತುವರ ದೋಸೆ ಟೇಸ್ಟ್ ಮಂತ್ ಬೋಲೆ ಸಖತ್ ಟೇಸ್ಟ್ ಉಂಟು. ಓಕೆ ಇತ್ತೆ ಮದ್ರಾಸ್ ಬಿರಿಯಾನಿ ದೋಸೆ ಎಂತ ಉಂಡು ತೂಕ ಫಸ್ಟ್ ಆಫ್ ಆಲ್ ಇರೆಗ್ ತೂಲೆ ದೋಸೆ ದೋಲೆ ಅದು ತಿಂದು ತುಲೆ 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 ದೋ ಬಿರಿಯಾನಿದ ಮಸಾಲೆ ಇರೆಗ್ ತೋಜುಂಡು ತೂಕ ತಿಂದು ಎಂಚ ಬೇಸ್ ಮಸ್ತ್ ಕ್ರಿಸ್ಪಿ ಉಂಡು ಅಲ್ಲ ಇರೆಗ್ ತೋಜುಂಡು ಎಂಚ ನಾರ್ಮಲಿ ಬಿರಿಯಾನಿದ ಸ್ಪೈಸಸ್ ಇರೆಗೆ ಎಂತ ಟೇಸ್ಟ್ ಬರ್ಕೊಂಡು ಅವು ಸೂಪರ್ ಬರ್ಕೊಂಡು ಐ ವುಡ್ ರೆಕಮೆಂಡ್ ಆಲ್ ಮ್ಯಾಂಗ್ಳೂರಿಯನ್ಸ್ ಟು ಟ್ರೈ ಮೂಲೆ ಕಾವೂರು ಜಂಕ್ಷನ್ ಅಲ್ಪ ಇರೆಗೆ ತೋಜುಂಡು ಅಲ್ಲೇ ಅಂಗಡಿ ನಮ್ಮ ಪನ್ನೀರ್ ದೋಸೆಗೆ ನಾರಿಯಲ್ ಚಟ್ನಿ ಇಲ್ಲ ಪಾಲಕ್ ಚಟ್ನಿ ಇಲ್ಲ ಕೊಡ್ತೇವೆ ಒಂಜಿ ಲೈಕ್ ಮುರ್ಕ ತಿನ್ನಾಗ ಟೇಸ್ಟ್ ఉన్నది ಬೇತ ಲೆವೆಲ್ ಆ್ಯಕ್ಚುಲಿ ತುಲೆ ಇರೆಗ್ ನೆಟ್ಟಿತ್ತೆ ಇರೆಗ್ ನಾನು ಎಕ್ಸ್ಪ್ಲೇನ್ ಮಲ್ಪೆ ದಾದ ಬರೋಂಡು ಒಂಜಿ ದೋಸೆದ ಮಿತ್ತೆ ಹಾಕುಲು ಸೇಮ್ ಹಾಕುಲ್ನ ಪನ್ನೀರ್ದ ಮಸಾಲ ಪಾಡ್ದು ಡೆತ್ ಸೈಡ್ ಇಡು ಕೊರ್ಪೇರು ಇರೆಗ್ ಪನ್ನೀರ್ ತೋಜುಂಡು ಪನ್ನೀರ್ದ ಕ್ವಾಂಟಿಟಿ ಇರೆಗ್ ಮಸ್ತ್ ಉಂಡು ಇರೆಗ್ ತೂಲೆ ಕ್ವಾಂಟಿಟಿ ಅಂದ ಒಂಜಿ ದೋಸೆಡ್ ಇರೆಗ್ ಅಟ್ಲೀಸ್ಟ್ ಇಡನ ಬಡ ಅಂಡ ಪೋಪುಂಡು ಒಂಜಿ ಜಿಂಜುಂಡು ಬಂದ ಪನ್ಪುಜಾನ್ ಬಂಡ ಪೊಕ್ಕಡೆ ಬಂದ್ರೆ ಮಲ್ಲಿ ಬಂದಿ ಜಿಂಜುಜಿ ಎಂಕುಲಂತ ಜವನೇರೆಗಂತ ಜಿಂಜುಜಿ ಅಂಡ ಬಡ ಉಂಟುಂಡು ಮಸಾಲ ಟೇಸ್ಟ್ ಲಂಜನೆ ಸೂಪರ್ ಉಂಟು ಅಲೆ ನಮ್ಮ ಮಲ್ಪನಾಗ ಏನಿತ್ತ ಇತ್ತು ಬೇಗ ಬೇಗ ಮಲ್ಪೊಂದುಲ್ಲ ಟೇಸ್ಟ್ ಬರುವ ಅಂದು ಕಾವಲಿ ಎಡ್ಡೆ ಕರ್ಚಾದಿರು ದೋಸೆ ಇತ್ತೆ ಟೇಸ್ಟ್ ಕಾಂಪ್ರಮೈಸ್ ನಿಕ್ಕುಲು ಭತ್ತದ ಮೂಲು ನಿಕ್ಕುಲ್ಲ ತಿನ್ನೋಡು ಸೊ ಇತ್ತೆ ಎಂಕುಲು ಸೆಕೆಂಡ್ ಐಟಮ್ಗೆ ಬೈದ ಒಂದು ಪಿಜ್ಜಾ ದೋಸೆ ಎಂಕುಲ ಗೌತಣ್ಣನ ಗೋಬಿ ಮಂಚೂರಿಯನ್ ಅದೆಲ್ಲ ಉಂಟು ಗೋಬಿಲ್ಲ ತಿಕ್ಕೊಂಡು ಖಾಲಿ ದೋಸೆ ಅಂತ ಬರ್ತದೆ ಸಾಧಾರಣ ಐಟಮ್ ತಿಕ್ಕೊಂಡೆ ತುಲೆ ಇದೇಗ ಗೋಬಿ ಬಾರಿ ಸೋಗ್ತೋದೊಂದುಂಡು ಗೌತಣ್ಣ ತಿನ್ಪಿನೆಟ್ಟು ಬಿಸಿ ಆತೇರು ಎಂತ ಉಂಡು ಟೇಸ್ಟ್ 10 ಒಂದು ಊರಲ್ಲಿ ಶೋಗಾತು ಮಾಡಲೆ ಇತ್ತೆ ತುಲೆ ನಾನು ಫಸ್ಟ್ ಪಿಜ್ಜಾ ತಿಂಪಿನ ದುಂಬಿರೆಗೆ ಎಕ್ಸ್ಪ್ಲೇನ್ ಮಲ್ಪೆ ನಾರ್ಮಲಿ ಪಿಜ್ಜಾಡ್ ಬರ್ಪಿನ ಫಸ್ಟ್ ಪಿಜ್ಜಾದ ಬೇಸ್ ಪಿಜ್ಜಾದ ಸಾಸ್ ಬೊಕ್ಕ ಟಾಪಿಂಗ್ಸ್ ಸೊ ನೆಟ್ಟದುಲ್ಲೆ ಎಂಕ್ಲಿಗೆ ಬೇಸ್ ಆದ ದೋಸೆ ಹಾಕ್ತಿನು ದೋಸೆ ಬೈದನು ಸೊ ಅಲ್ಲೇ ಒಂದೇ ಎಂಕುಲ್ನ ಬೇಸ್ ಆಯ್ತಾ ಮಿತ್ತ ಸಾಸ್ ಎಂಕುಲ್ನ ಚಟ್ನಿ ಐಟ್ ಹಾಕುಲ್ನ ರೆಡ್ ಚಟ್ನಿ ಉಂಡು ಹಾಕಲು ಟೊಮ್ಯಾಟೊ ಆನಿಯನ್ ಟಾಪಿಂಗ್ಸ್ ಪಾಡ್ದೇರು ಬೇಬಿ ಕಾರ್ನ್ ಬೊಕ್ಕ ಕಾರ್ನ್ ಟಾಪಿಂಗ್ಸ್ ಪಾಡ್ದೇರು ಇರೆಗ್ ಸ್ಪ್ರಿಂಗ್ ಆನಿಯನ್ ತೋಜುಂಡು ಬೊಕ್ಕ ಗ್ರೀನ್ ಪೀಸ್ಲ ತೋಜುಂಡುಂಡು ಚೀಸ್ ಹಾಕಲು ಮಿತ್ತಿಡ್ದೇರೆಗ್ ಮೆಲ್ಟ್ ಮಾಡಿ ಪಾಡ್ದೇರು ಐಕ್ ನಾರ್ಮಲಿ ಪಿಜ್ಜಾ ಡೀರ್ ಯೂಸ್ ಮಾಡ್ಕೊಂಡು ಕೆಚಪ್ ಇಜಂಡ ಮಯನೀಸ್ ಮೂಲು ಚಟ್ನಿ ಹೆಂಕುಲ್ನ ಕುಡ್ಲದ ಚಟ್ನಿ ಸೊ ಐತೆ ಟೇಸ್ಟ್ ಮಲ್ಪಗ ಎಂಚ ಆತನ ಬಂದು ಪಿಜ್ಜಾ ಲೆಕ್ಕನೇ ತಿನ್ಕ ಅಂಡ ಬರಂದಿದ್ದಿ ತೂಕೈತೆ ನಮ್ಮ ನಿಕ್ಕುಲ್ ಪಿಜ್ಜಾ ತಿಂದು ಅಥವಾ ದೋಸೆ ತಿಂದು ಅಲ್ಲೇ ಪಿಜ್ಜಾ ಅಲ್ಲ ದೋಸೆ ಅಲ್ಲ ಒಟ್ಟಿಗೆ ತಿಂದು ಪುನಃ ವೆರಿ ರೇರ್ ಉಂಟು ಸಿಕ್ಕಿದ ಕಾವೂರು ಜಂಕ್ಷನ್ ಬಲೆ ಯೂನಿಯನ್ ಬ್ಯಾಂಕ್ದ ಎದುರುಂಟು ಜಾಲ್ಡೆ ಔಟ್ ಆಫ್ 10 ನೆಕ್ಕೊಂಜಿ 9 ಕೊರೋಲಿ 10 ಪನ್ಪುಜಿ ಬಿಕಾಸ್ 10ಗೆ ನನ್ನಲ್ಲ ಟೈಮ್ ಉಂಟು ಬರ್ತಾ 9 ಮಜಾ ಉಟ್ಟಾಯಂಗೆ ಹಮ್ ಗೋಬಿ ದಾಲೆಜ್ಜಿ ವಿಶೇಷ ಸ್ಪೆಷಲ್ ದಾಲೆಜ್ಜಿ ಕಾಮನ್ ಗೋಬಿ ಪೂರ ತಿಕ್ಕುನ ಲಾಯ್ಕ್ ಅದು ಒಂದು ಕ್ಲೀನ್ ಆದ ಮಲ್ದಿರ ಹೈಜೀನ್ ಅದು ಸೊ ಅವೇ ಖುಷಿ ರಡ್ಡ ಟೈಪ್ದ ಚಟ್ನಿ ಎಲ್ಲ ಕೊಡ್ತಾರೆ ಖಾಲಿ ದೋಸೆ ಹತ್ತು ಪಿಜ್ಜಾದೊಟ್ಟಿಗೆ ಟೇಸ್ಟಿ ಆತು ಸಖತ್ ಆತು ನಮ್ಮ ಸ್ಟ್ರೀಟ್ ಫುಡ್ದ ರಿವ್ಯೂ ಕೊರ್ರ ಮುಕ್ಕಲೊಂದು ರೆಗ್ಯುಲರ್ ಕಸ್ಟಮರ್ ಇಲ್ಲ ಎಂಚ ಆತನೊಂದು ಪನ್ಪೇರು ಮುಲ್ತ ಪಲ್ಲೆ ಮುಲ್ತ ದೋಸೆ ಎಂಗೆ ಆಪಲ ಬರೋದುಪ್ಪ ಎಡ್ಡೆ ಟೇಸ್ಟ್ ಉಂಟು ಎಡ್ಡೆ ಮಲ್ತು ಬರ್ತಾರೆ ಆ ಥರ ಬತ್ತದ ಮೂಲ ಎಡ್ಡೆ ತಿನ್ಬೋದು ಎನ್ನ ಪದಾರ ಗಿರೀಶ್ ಪಂದ ನಂಗೆ ಕೊಂಚ ರಿವ್ಯೂ ಕೊಡ್ತಾರೆ ಎಡ್ಡೆ ಪಾಸಿಟಿವ್ ಪಂದ ರೆಗ್ಯುಲರ್ ಅದು ಬರೋದು ಪೇರಿಗೆ ಸೊ ಇತ್ತೆ ಇರ್ ನಾರ್ಮಲಿ ಏಪಲ ಓ ದೋಸೆ ಆರ್ಡರ್ ಮಾಡ್ತೀನಿ ಪಂಡ ಇರ್ನ ಒಂಜಿ ಫೇವ್ರೆಟ್ ಪಿಜ್ಜಾ ದೋಸೆ ನನ್ನ ಫೇವ್ರೇಟ್ ಪಿಜ್ಜಾ ದೋಸೆಗೆ ಇರು ತೂತಾರು ವಿಡಿಯೋಡು ಎಂಕುಲ್ ಪಾಡ್ದ ಪಿಜ್ಜಾ ದೋಸೆ ಎಂಚ ಮಲ್ಪೇರ್ಲ ಮತ್ತದು ಟ್ರೈ ಮಲ್ಪ್ಲೆ ಮಗ ಒಂಜಿ ಬೆಲ್ ಐಕನ್ ಹತ್ಲೆ ನಮ್ಮ ಇನ್ನು ಕಾವುದ ಸ್ಟ್ರೀಟ್ ಫುಡ್ದ ಟೇಸ್ಟ್ ಮಲ್ತದ ರಡ್ಡು ಮೂಜಿ ಬಗೆತ ದೋಸೆ ಟೇಸ್ಟ್ ಮಲ್ತದ ಬಾಡಿ ಎಡ್ಡೆ ಮಾತ್ರ ಆಯ್ತಾ
ಆಯ್ತಾ ಓನರ್ ಒಳ್ಳೆ ನಮ್ಮೊಟ್ಟಿಗೆ ಆಯ್ತಾ ಜನಕ ಮಕ್ಕಳು ಹಾಸನ ಬೈತೀನಿ ಹೇಳಿ ಹೇಳಿ. ಊರು ಹಾಸನ. ಹಾಂ ಇಲ್ಲಿ ಸ್ಟಾರ್ಟ್ ಮಾಡಿ ಒಂದು 4 ತಿಂಗಳಾಗಿದೆ. ಲಾಕ್ಡೌನ್ಕ್ಕಿಂತ ಮುಂಚೆಗೆ ಸ್ಟಾರ್ಟ್ ಮಾಡಿದ್ದು. ಒಂದು 3 ತಿಂಗಳಾಯಿತು ಲಾಕ್ಡೌನ್ಕ್ಕಿಂತ ಮುಂಚೆಗೆ ಸ್ಟಾರ್ಟ್ ಮಾಡಿ. ಊರು ಬಂದು ಹಾಸನ ನಾವು ಕೆಲಸ ಕಲ್ತಿದ್ದೆಲ್ಲ ಬಾಂಬೆಲಿ ಕೆಲಸ ಕಲ್ತಿದ್ವಿ. ಸರಿ ಬಂದು ಟೇಸ್ಟ್ ಮಾಡಿ. ದಾದ ಬನ್ನಿ ಬಂದ ಮೇಲೆ ಹಾಸನದ್ದು ಬೈದಿನಿಗೆ ನಮ್ಮ ಊರೊಂದು 3-4 ತಿಂಗಳು ದುಲ್ಲೆ ಇರ್ತದೆ ಲಾಕ್ಡೌನ್ ಆಯ್ನದ್ದು ಅಥವಾ ಅಂತ ಬಂಗ ಡುಲ್ಲೇರು ತೊಂದರೆ ಇಜ್ಜಿ ನಿಕ್ಲೆ ವೀಕೆಂಡ್ ದಾದಾನ ಒಂದು ಟೇಸ್ಟ್ ಮಾಡ್ತಾರೆ ಇತ್ತಂಡ ಫ್ಯಾಮಿಲಿ ಔಟಿಂಗ್ ಇತ್ತಂಡ ನಿಕ್ಲೆ ಸ್ವಲ್ಪ ತುಂಬ ವೆರೈಟಿದ ದೋಸೆ ಉಂಟು ನಮ್ಮ ಇನ್ನೊಂದು 2-3 ಟೈಪ್ದ ದೋಪದ ಎಲ್ಲ ರಾಬಿನೆಲ್ಲ ಇರ್ತಾರೆ ನಮ್ಮೊಟ್ಟಿಗೆ ಎಕ್ಸ್ಪ್ಲೈನ್ ಮಾಡ್ತಾರೆ 2-3 ಟೈಪ್ದ ದೋಸೆ ನಮ್ಮ ಇನ್ನು ತಿನ್ಪತ್ತು ತೋಪದ ಇಂಚಿನ ಸ್ವಲ್ಪ ತುಂಬ ವೆರೈಟಿ ಉಂಟು ಗೊತ್ತಂದ್ರೆ 99 ಟೈಪ್ದ ವೆರೈಟಿ ನಿಕ್ಲೆ ಯಾಪನ ಫ್ರೀ ಉಂಟಾಗ ಬರ್ತಿ ಟೇಸ್ಟ್ ಮಾಡ್ತು ಹೋಗಿ ಕೊಡೊಂಜಿ ಪಂಡ ವೀಕೆಂಡ್ಸ್ಗೆ ಇರಾಗ ಫ್ಯಾಮಿಲಿ ಔಟಿಂಗ್ ಇತ್ತೆ ವೀಕೆಂಡ್ಸ್ ಪಂಡ ಕೊರೋನಾ ಆವೊಂದುಂಡು ಬಟ್ ಸ್ಟಿಲ್ ಆ್ಯಸ್ ಅ ಫನ್ ಟೈಮ್ ವೀಕೆಂಡ್ಸ್ಗೆ ಇರಾಗ ಒಂಜಿ ಬೇತೆದಾದಂಡ ಹೊಸತ್ತು ಟ್ರೈ ಮಲ್ಪುಗ ಎಂಕುಲ್ಲ ನಾರ್ಮಲ್ ತಿಂಡಿ ಇರಾಗ ಸಾಕಾತನ ಅಂಟ ಮೂಲ ಹೊಸತ್ತು 99 ಟೈಪ್ಸ್ ಆಫ್ ದೋಸೆ ತಿನ್ನೋಲಿ ದೋಸಾಡ್ ವೆರೈಟಿ ಪಿಜ್ಜಾ ತಿಂದ್ರೆ ಪಿಜ್ಜಾ ತಿನ್ನೋಲಿ ದೋಸೆ ಪಿಜ್ಜಾ ತಿನ್ನೋಲಿ ಬಿರಿಯಾನಿ ತಿಂದ್ರೆ ಬಿರಿಯಾನಿ ತಿನ್ನೋಲಿ ಸೊ ಮತ್ತು ಟ್ರೈ ಮಲ್ಪ್ಲೆ ವರ ಹೆಚ್ಚು ಉಂಟು ಬಂದು ಒಂದು ಎಂಕುಲ್ನ ರಿವ್ಯೂ ಎಂಕುಲ್ನ ಪರ್ಸ್ನಲ್ ಒಪಿನಿಯನ್ ಎಂಚ ಆತನ್ ಬಂದು ಒಕ್ಕ ನಿಕ್ಲೆ ಖುಷಿ ಆಯ್ತು ನಮ್ಮ ಒಂದು ರಡ್ಡು ಟೇಸ್ಟ್ ಮಾಡ್ತೀನಿ 3-4 ವೆರೈಟಿ ಎಂಕ್ಲೊಂದು 10 ಔಟ್ ಆಫ್ 8 ಕೊಡಲಿ ಯಾನು ಪರ್ಸ್ನಲಿ 10 ಔಟ್ ಆಫ್ ಎನ್ನ ರಿವ್ಯೂ ಒಂದು 7.5 ಕೊರಲಿ ಪೂರ ಓವರ್ ಆಲ್ ಪನ್ನಿನಿ ನಾನು 7.5 ಕೊರಲಿ ದಮಣ್ಣ ಒಂದು ಕ್ಲೀನ್ ಉಂಡು ಜಾಗ ಕ್ಲೀನ್ ಉಂಡು ಹೈಜೀನ್ ದೀತಾರೆ ಹೈಜೀನ್ ಉಂಡು ಮಸ್ತ್ ಮೇಂಟೈನ್ ಮಾಡ್ತಿದ್ದಾರೆ ಒಕ್ಕ ಟೇಸ್ಟ್ ವೈಸ್ ಕೊರಲಿ 7.5 8 ಕೊರಲಿ ಸೊ ನಮ್ಮ ಇನ್ನು ಸ್ಟ್ರೀಟ್ ಫುಡ್ದ ಫಸ್ಟ್ ಎಪಿಸೋಡ್ ಇನ್ನು ನಮ್ಮ ನನ್ನ ದುಂಬುಗ ನನ್ನ ಆಯ್ನಾತ್ ಹೊಸ ಸ್ಟ್ರೀಟ್ ಫುಡ್ ಎಕ್ಸ್ಪ್ಲೋರ್ ಮಾಡ್ತೊಂದು ಉಪ್ಪುವ ಎರಡು ಡಿಶಸ್ದ ಬಗ್ಗೆ ನಿಕ್ಲಿ ಪನೊಂದು ಉಪ್ಪುವ ಸೊ ನಮ್ಮ ಚಾನಲ್ ತುಳುನಾಡ ವೈಭವನು ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಪಕ್ಕಡೆ ತೋಪಿನತ್ತು ವಿಡಿಯೋ ಬೆಲ್ ಐಕಾನ್ ಓದ್ತಾರೆ ದಾಲ ಹಾಪಿಚಿ ಟ್ರೀಟ್ ಒಂದು ಕಾಲು ಇಂಚು ಒತ್ತದು ಬಿಡ್ಲೆ ಅವೇ ಸಿ ಯು ನೆಕ್ಸ್ಟ್ ಟೈಮ್